ನಮಸ್ಕಾರ ಮಾತೆರೆಗ್ಲ ನಮ್ಮ ಈದದ ರಜೆ ಸ್ಟಾರ್ಟ್ ಆಂಡ ಅಂಚೈನಿ ಈದದ ಫಸ್ಟ್ ಡೇ ಪೂಲ್ ಪಾರ್ಟಿ ಆರ್ಗನೈಸ್ ಮಲ್ದ ಅಂಚ ಪೋಂದುಲ್ಲ ನಮ್ಮ ಇಲ್ಲದ ಕೈತಲೆ ಬಾಕಿ ತಕ್ಲೆ ಬರುವಂತೆ ದೂರ ಅಂಚ ಪೋಂದುಲ್ಲ ಮೊಕಲದ ಅದನ್ನ ಖುಷಿ ಖುಷಿ ಏನಯ್ಯ ಬ್ರೇಕ್ಫಾಸ್ಟ್ ಪೂರ ಆಲ್ರೆಡಿ ಒಟ್ಟುಡ್ ಬಂತು ನಾ ಪ್ಲಾನ್ ಪಂಡ ಪೂರ ಇಡ್ಲಿ ಬೈಪದ ಕನ್ಪೇರು ನಮ್ಮಲ್ಲಿ ಇಡ್ಲಿ ಸಾಂಬಾರ್ ಪೂರ ಕಂದ ಅಂಚ ರೀಚ್ ಆಯ್ತೆ ಸಾಯಿನ ಕ್ಯಾಪ್ಲ ಗುರುವಣ್ಣನ ಗಾಡಿ ಮೂಲುಂಡು ಹಾಯ್ ಹೀರೋ ಅಲ್ಲೇ ನಾನೊಂಜೀರ ಏರ್ ನಿಂಕಲ್ ಬರೋಡು ಎಂಕಲ್ ಬಾಯಿದ್ದ ಹಾಯ್ ಹಾಯ್ ಪಂಡಿನಕ್ಲು ಲೇಟ್ ಬೈದೀನಿ ಬಾಕಿದಕ್ಲು ಪೂರ ಬೇಗ ಬೈದೆ ಪಂತಿನಕ್ಲು ಲೇಟ್ ఉంది ಆಂಟಿ ಎಬ್ಬೋ ಇಂದಿರಿಯಾ ಅಯ್ಯಯ್ಯ ಆಂಡ ಫ್ರಿಡ್ಜ್ ಸಮ ಉಂಡತ ಇರ್ನ ಮಂಡೆ ಊರು ಏನಕ್ಕೆ ಲೈಟರ್ ಏನಕ್ಕೆ ಮುಲ್ತ ಹಾಲ್ ಮಸ್ತ್ ಮಲ್ಲ ಉಂಡು ಶೋಕ್ ಉಂಡು ಗೊಬ್ಬರೆಲ್ಲ ಆಯ್ತು ಇಂಕಲ್ನ ಹೀರೋಯಿನ್ ಏನ ಸಾಯಿಂದು ಮೂಲೊಂದು ಏನನ ಫ್ರೂಟ್ ದಾದನ ಉಂಡು ಲೆಮನ್ ಅಂದತ ಹೆಂಕಂತ ಗೊತ್ತುಚ್ಚಿ ದಾದ ಅಂದ ಏನ ಗೊತ್ತುಂಡ ಎಡ್ಡೆ ಜನ ತೊಗೊಂಡುಲ್ಲೆ ಲೆಮನ್ ಲಕೊಂಡು ಹೀರೆ ತಿನ್ಪಿನ ಒಂದದಕ್ಕೆ ನೀರು ಸಾಕು ನೀರು ಬೇಕೇನ ದಾದ ಪಲ್ಲೆ ವಿಡಿಯೋ ಇಡ್ಲ ಪಲ್ಲೆ ಚಾಕ್ ನೀರು ದಿತ್ತೇರು ಚಂದಮಾಮನ ಸ್ಪೆಷಲ್ ಚಾ ಸಾಸೇಜ್ಲ ಕಾಂಡೆಗ ಮತ್ತು ಬೆಚ್ಚಮಂತೊಂದುಲ್ಲೆ ಸಾಂಬಾರ್ ದೀತೋಡ ಅಂದ ಯಾ ಕಾಣ್ಲಕ್ಕದ ಸಾಂಬಾರ್ ಮಂದ ದಯ ಯಾ ಮಂದಿನಿ ಬಂದೊಂದು ಏರಿಗ್ಲ ನಂಬಿಕೆ ಇಜ್ಜಿ ಚಾಕ್ ನೀರು ಮೀರ ನೀರು ದೀತಿಲ್ಲ ಕಾತಣ್ಣ ಅಂತ ಚಾಕ್ಲ ನೀರು ಬೆಚ್ಚ ಒಂದು ಏರು ಯಾನ್ ಎನ್ಮಾರಕ್ ಬೈದೆ 8 to 8:30 ಅತ್ತೆ ಅಂಕಲ್ ಇಜ್ಜಿ ಪೊಕ್ಕಡೆ ಆ ರೋಲ್ दिया तू लगे फुल ग्लास पड़ सुपरमार्केट में है ना आपका सुपरमार्केट हम लोग सामने जो है ना खाली पाव का ही है अंदो बाहर एंड एयर माता उल्लारा ओलिए बाहर एंड बॉम्बे पाव लवर एयर माता उल्लारा ಅದು ಪೂರಾ ಎಂಕಲ ಇಲ್ಲದ ಐಟ ಉಂಡು ಅದಕ್ಕೆಲ್ಲ ಇಲ್ಲ ಓಲು ದಕ್ಲೆ ಗೊತ್ತಿ ಫೋಡ್ ಓಲು ಆಂಡಲಸ್ ರೋಡ್ ಅಡ್ರೆಸ್ ಬೋರ್ಡ್ ಅಂಡ ಹೇಮಕ್ಕ ಕಾಲ್ ಮನ್ಪುಲೆ ಎಂಕಲ್ನ ಬ್ರೇಕ್ಫಾಸ್ಟ್ ಪೂರ ಕೆಲವು ವೆರೈಟೀಸ್ ಉಂಡು ಅವೇನು ನಮ್ಮ ಏನ ಟೀಚರ್ ಕಮ್ ಶೆಫ್ ಪನ್ಪೇರ್ ದಾದ ಪೂರ ಉಂಡು ಒಂದು ಪಲ್ಲೆ ಒಂದು ಮಿಸಲ್ ಪಾವ್ ಓಕೆ
ಬುರ್ಜಿ ಪಾವ್. ಓಕೆ. ಒಂದು ಕರಿಪತ್ತ ಚಟ್ನಿ. ಓಕೆ. ಒಂದು ಕೊತ್ತಂಬರಿ ಚಟ್ನಿ. ಶೋಭಾ ಆಂಟಿ ಸ್ಪೆಷಲ್. ಓಕೆ. ಒಂದು ನಮ್ಮ ಕುಕ್ಕುಂಬರ್ ಅಡ್ಡೆ. ಏನು ಅನ್ಪೇನೈತೆ ತೆಕ್ಕರೆ ಮಿಸ್ ಇಂದು ತೆಕ್ಕರೆದ ಅಡ್ಡೆ. ಬೊಕ್ಕ ಇಂದು ಪೂರ ರೆಗ್ಲ ಗೊತ್ತುಂಡು. ಸಾಂಬಾರ್ ಬೊಕ್ಕ ನೂಟೆಲ್ಲ ಉಂಡು. ಎಂಗಲ್ಲ ಬಚ್ಚ ಪಾರ್ಟಿ ಇಂದು ಮಲ್ಲ ಬಚ್ಚ. ಏನಾണ് ಸಾಯಿ ಶಾಕ್ ಡೂಲರ್ದಾನೆ ಅವು ಇರ್ನತ್ತು ಅಬ್ಬೋ ಮೂಲ ಮಲ್ಲ ಮುಟ್ಟೆ ಎನ್ನಾಗೆ ಅವ ಏರ್ನದಿಯಾ ಯಾರ್ದು ಫೋಟೋಗ್ರಾಫರ್ ಬೈದೇರ ಅಂಕಲ್. ದಿಯಾ ತಿಂದಲ್ ಸಾಯಿ ತಿಂತಜೆ. ಮೊಕಲ್ಲ ರಡ್ಜ ಅಂತ ಏನ ಕೊಲಾಬ್ರೇಷನ್ ಒಂಜಿ ಜ್ಯೂಸ್ ಬೈದನೆ ಎಂಚ ನೆಂಗ್ಲಾಗಿ ಗೊತ್ತುತ್ತೆ ಏನ ಜ್ಯೂಸ್ ಅಣ್ಣ ಆತೇನಾ ಲೆಮನ್ ಮಿಂಟ್ ಬೊಕ್ಕ ದಾಲ ಪಾಡ್ರಿಚ್ಚ ಈಗ ಬೇತೆ ದಾಲ ಪಾಡ್ತಿದ್ದಾರತೆ ಹೆಂಗೊಂದೆ ಕೊರಲೆ ಕಟ್ಟು ಕಟ್ಟು ಟೇಸ್ಟ್ ಮಾಡ್ಬೋದು. ಇವರನ್ನ ಯಾರು ಸೂರಜ್ ಶೇಖ್. ಸೂರಜ್ ಅನ್ನ ನೀ ಅನ್ನ ಫ್ರೆಂಡ್ ಬೈಜರ್ ನೀ ಆಗ ಮಂಡೆ ಬೆಚ್ಚ ಹುಷಾರು. ದಾದನ್ಲ ಉಂಡ ಪ್ಲಾಸ್ಟಿಕ್ ಹಗ್ಗು ಮತ್ತು ಕುಲ್ದೇರ ಬೊಡೆದಿನ ನೋಡ ಅರ್ನ ಐಟಮ್ ಉಂಡಗೆ ಏನ್ ನನ್ನದ ಅನ್ನ ಏನ್ ಅಕ್ಕನ ನಾನು ಅರ್ಬುದಿಲ್ಲ. ಮಾಸ್ಟರ್ ಜೋರು ले रही है ಓಕೆ ಗುಡ್ ಓಕೆ ಗುಡ್ ಕಮ್ ಆನ್ ದೂರ
ನಮ್ಮ ಊರ್ದ ಐಸ್ ಕ್ಯಾಂಡಿ. ಪೂರ ಕ್ಯಾಂಡಿ ತಿಂಪಿ ಬಿಸಿ ಇಲ್ಲರ್ ಎಂತ ಉಂಟು. ಹೇಗೆ ಉಂಟು? ಎಂಗಲ್ ಮ್ಯಾಚಿಂಗ್. ಚಿಯರ್ಸ್. ನಾನು ತಿಂತಿದ್ದೆ ಬಟ್ ವೆರಿ ನೈಸ್. ಯಾನ್ ಮಂದಿ ಮತ್ತೆ ಆರ್ಡರ್ ಮಂದಿ ಉಂಟಿದ್ದಾರೆ. ಮೈಸೂರು ಬೆಟ್ಟದಲ್ಲಿ ఓకే రర్జన్ల విన్నర్. కమ్ ఆన్ రర్జన్ల విన్నరా. లెట్స్ గో లెట్స్ గో. ಶ್ರೀ ಎನಿಕಲ್ಲ ದಾದೆ ಏನ निकलना दादा यार क्या हो रहा है? पार्टी ऐसा इरना इरना मामी नला ओके
ಬೇ ಕಂಡಿನಿ ಮುಲ್ತು ಆರೊರ್ತಿ ಕಣ್ಣೊಂದು ಪತ್ತೊಂದಿರ ಇಂದೆ ಏನಂದ ಎಂಕ್ಲೆಗ್ಲ ಗೊತ್ತು ಜಿ ನಾನು ಇಲ್ಲ ಪೋದು ಓಪನ್ ಮಂತು ತೋಜಾವೆ ದಾದ ಸಂಗರ್ ಏನ ಸಕ್ಕರೆ ಗಂಜಿಗೆ ಎಂಗಲ್ಲ ಪೂಲ್ ಪಾರ್ಟಿ ಪುರಾಂಡ್ ಎಂಗಲ್ ಸಂಕರೆ ಗಂಜಿಗೂ ಒಂದಿಲ್ಲ ಮೇನ ಸಕ್ಕರೆ ಗಂಜಿ ಅದೇ ಎಡ್ ಸಕ್ಕರೆ ದಂಡ್ಲ ರಿಲೇಟೇಬಲ್ ಉಂಡಾ इतने पूरा रेगला टाटा बाय बाय पनपिना टाइम बाय ನುರ್ಗೆಲುಂಡು ಬುಲೇದು ಪಂಡ ದಾದ ಕಜಿಪುಗ ಆಪುಂಡತ್ತೆ ಪೂಲ್ ಪಾರ್ಟಿ ಪೂರ ಅದು ಇಲ್ಲ ಪೋಂದುಲ್ಲ ಸಾಯಿ ವಿನೀತ ಪೂರ ಅಣ್ಣನ ಗಾಡಿ ಎಂಕಲ್ ಮುಲ್ಲು ಅಂಚ ಗಮ್ಮತ್ತಾಂಡ್ ಮಸ್ತ್ ಏನಿತ್ತ ಪೂಲ್ ಪಾರ್ಟಿ ಎನ್ನ ರಡ್ಡಕ್ಕೆ ಬಿಲ್ಲ ಬಂದು ಪಂಡ ಆ ನಮ್ಮನೆ ನೀರು ರಟ್ಟಾದಿರ ಅಂಚ ಈದ ಫಸ್ಟ್ ದಿನ ಅಂಡ್ ಪೋಂಡ ಗಂಟೆ ಇತ್ತು ಐನರಂಡ ಐನರಂಡ್ ಬೈದೇರ ನನಕ್ಲ ಮಿತ್ತು పోతారా అన్నడికి ఉండా ఎక్కడ కಣ್ಣొందు వైదిన ಎಂಗಲ್ಲ ಎಕಡೆ ಅವು ಅಲ್ಪ ಮರಾಡ್ದಕ್ಕೆ ತೊಂದು ಬೈದಿನ ಏನು ಐದ ಪುದರ್ ಗೊತ್ತಿದ್ದೇನ ಸಕ್ಕರೆ ಕಂಜಿ ಅವೇನು ಓಪನ್ ಮಂತಂದಿಲ್ಲ ಒಂದು ಕಣ್ಣೊಂದು ಒಂದು ಜಸ್ಟ್ ಸ್ಯಾಂಪಲ್ ಸೋನಿಯರ್ ಎಂಚ ಉಂಟು ಎಂಕ್ಲ ಗೊತ್ತಿಚ್ಚೆ ಓ ಸೇಮ್ ಲೈಮ್ ಒಂದು ತುಲೆ ಈತು ಗ್ಯಾಪ್ ಉಂಡದ ಫುಲ್ ಇದು ಮಸ್ತ್ ಮಲ್ಲಾಪುಣ ಅಂಚಂಡ ಇದು ಗ್ರೇಪ್ ಫ್ರೂಟ್ ಲಕ್ಕನೆ ಅಂಚಂಡ ಸ್ಮೆಲ್ ತುಲಗೆ ಗ್ರೇಪ್ ಫ್ರೂಟ್ ಲಕ್ಕನೆ ಉಂಡು ಸ್ಮೆಲ್